ಕೊರೋನಾ ನಿಯಂತ್ರಣದ ನನೊಂಜಿ ಮಲ್ಲ ಮಟ್ಟದ ಹೋರಾಟ ಶುರುವಾತನು. ರಾಜ್ಯದೊಳಮೆ ಅಂಗಾರ ರಾತ್ರಿ ಕೆಲವು ಕಡೆ ಹಿಡಿದು ಲಾಕ್ಡೌನ್ ಘೋಷಣೆ ಆತನು. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಬುಧವಾರ ರಾತ್ರಿ 8 ಗಂಟೆ ಹಿಡಿದು ಲಾಕ್ಡೌನ್ ಜಾರಿ ಆತನು. ಗುರುವಾರದ್ದು 1 ವಾರ ಕಾಲ ಈ ಲಾಕ್ಡೌನ್ ಜಾರಿ ಇಡುಪ್ಪುಂಡು. ಕಾಂಡ 8 ಗಂಟೆ ಹಿಡಿದು 11 ಗಂಟೆ ಮುಟ್ಟ ದಿನಸಿ ತರಕಾರಿ ಮೀನು ಮಾಸ ಇಂಚ ದಿನ ಬಳಕೆದ ಅಗತ್ಯ ವಸ್ತುಲದ ಮಾರಾಟಕ್ಕೆ ಅವಕಾಶ ಉಂಡು. ಒರಿನಂಚ ಪೇಪರ್ ಮರ್ದದ ಅಂಗಡಿಲು ಅವಶ್ಯಕ ಸೇವೆದ ಪ್ರಕಾರ ಅವೇ ತೊಂದರೆ ಇಜ್ಜಂದೆ ಉಪ್ಪುಂಡು. ಕೊರೋನಾ ನಿಯಂತ್ರಣಕ್ಕೆ ಕೇವಲ ಲಾಕ್ಡೌನ್ ಮಾತ್ರ ಪರಿಹಾರ ಆಯ್ತು. ಲಾಕ್ಡೌನ್ ಯಶಸ್ವಿಯಾದ ಕೊರೋನಾ ನಿಯಂತ್ರಣ ಆವಡಾಂಡ ಸ್ವಯಂ ಜನಕುಲು ನಿರ್ಧಾರ ಮನ್ಪಡು. ತಂಕ್ಲೆಗೆ ಪಿದೈ ಪೋಪಿನ ಅಗತ್ಯ ಉಂಡ ಪೋವಂದೇ ಸಾಧ್ಯನೇ ಇಜ್ಜ ಇಂದು ಜನಕಲ್ನ ನಿರ್ಧಾರಕ್ಕೆ ಸೇರಿದಿನವು. ಜವಡೇರು ಮಧ್ಯಪ್ರಾಯದಕಲು ಪಿದೈ ಪೋಪಿನಕ್ಕೂ ಒವೇ ತೊಂದರೆ ಉಪ್ಪಂದೆ ಆಯರ್ಲ ಯಾರು ಆಡ ಅಕ್ಲೆಗೂ ಒಂಜು ವೇಳೆ ಸೋಂಕು ಬತ್ತದು ಇಲ್ಲಡುಪ್ಪುನ ಎಲ್ಲಿಯ ಜೋಕ್ಲೆಗೂ ಪ್ರಾಯದಕ್ಲೆಗೆ ಖಂಡಿತ ತೊಂದರೆ ಆಯರ ಸಾಧ್ಯ. ಅಂಚಾದ ಈ ಬಗೆಟ್ ಎಚ್ಚರಿಕೆ ಮಲ್ಲ ಅಗತ್ಯ. ಇಂಚಿತ್ತಿ ಎಚ್ಚರಿಕೆ ಇತ್ತಿನ ಮಾತ್ರ ಕೊರೋನಾ ನಿಯಂತ್ರಣ ಸಾಧ್ಯ ಪನ್ಪಿನೇನು ಮಾತೆರ್ಲ ತೆರೆಯೋಡಾತನು.